ಮಾತೆರ್ಲ ತುಳು ಲಾಗ್ ಚಾನೆಲ್ಗೆ ಮಾತೆರ್ಲ ಸ್ವಾಗತ. ಪಿರೋ ಸೈಡ್ ತೋಡುಡು ಫುಲ್ ನೀರು ವರ ಬತ್ತುಂಡು ಸುದೇರ್ದು. ಇತ್ತೆ ಪಿರ ಸುದಕ್ಕೆ ಪೋನುಂಡು. ಈ ಪುಚ್ಚೆ ಅವೆನ್ ತೂಪಿನಿ ಉಂದಾದ ಪೋಪಿನಿ ಪಂಡು ನಿಕ್ಲೆಲ್ಲ ತೋಚ ತುಲೆ ಮುಲ್ಪ ಕುದೋನ್ ತೂವೊಂದುಂಡು. ಅವ ಇಟ್ಟು ಪೋನುಂಡು ತುಲೆ ಕಜವು ಪೂರ ಪೋಪುಣ ದುಂದುಲ ಸರಿ ತೂಪಿನಿ. ಏನ ತೂಪಿನಿ ಹಾ ಚಿಂಕಿ? ಮಸ್ತ್ ನೀರು ಬರೋನುಂಡು. ಅವು ಅಮಾಸೆ ಎದುರು ಅಪನ ಕೋಡೆ ಅಮಾವಾಸ್ಯೆ ಇತ್ತನತೆ ಕೋಡೆತ್ತು ಮರಣಿ ಅಮಾಸೆ ಇತ್ತುಂಡು. ಆ ಟೈಮ್ ಪೂರ ಒಂಜಿ 4 ದಿನ ಸುದೆ ಮಲ್ಲೊಪ್ಪುಂಡು ಅತ ನೀರು ನೆಟ್ ಫುಲ್ ಆದುಪ್ಪು. ವೆದರ್ ಕೂಲ್ ಕೂಲ್ ಉಂಡು. ಬರ್ಸ ಪೂರ ಬತ್ತದ ತೋಜುಡು. ಶೆಕೆ ಪೂರ ದಾಲ ಹೊಂದಿಜ್ಜಿ, ಮಸ್ತ್ ಕೂಲ್ ಉಂಡು. ನೆನ್ನ ಗಿಡ ಉಂದೆಕ್ಕು ಯಾನ್ ಏತ್ ಸೇಫ್ಟಿ ಮಲ್ತದ ಈತೆ ಈ ಗಿಡ ನೆನ್ನ. ಉಂದೆಟ್ಟು ಒಂಜಿ ಪೂ ಆಂಡಗೆ ಒಂಜಿ ತಿಂಗಳು ಮುತ್ತೊಪ್ಪುಂಗೆ ಇಂಚದೊಂದು ಪೂತ ಮೀದು ಉಂದೆಟ್ಟು ಆವಡು ಪಂದು ಬಾರಿ ಆಸೆ. ಹೊರ ಸೈದಿ ಸೈದಿಲ ಕಿತ್ತುಂಡು. ಯಾನ್ ಏತ್ ಬಂಗ ಬತ್ತವೇನ್ ಮಲ್ಪ ಅಕ್ ಜೀವ ಬರೋಡಾಂಡ ಮೆಗ್ದಿಲ ಕೇಂದಲ್ ಒಂದು ಆಯ್ ಬಕ್ಕಗೆ ಮಸ್ತ್ ಆಯ್ ಬಕ್ಕ ಅಲ್ಲೆಲ್ಲ ಒಂಜಿ ಕೊರೊಡಿಗೆ ಯಾಲ ಒಂಜಿ ಎಲ್ಲಿ ಬೇಕಂತ ನಡ್ತಿಂತಲೆ ಮೂಲೊಂದು ತೋಜುಂಡು. ನೀರು ಪೂರ ಜಾಸ್ತಿ ನೆಕ್ ಪಾಡ್ರೆಜ್ ತುಲೆ. ಪೆನ್ಸಿಲ್ದ ಒಂದು ಪೆನ್ಸಿಲ್ ದಪ್ಪುನದ ಶಾರ್ಪ್ ಮಲ್ತಿನ ಅವಲ ನೆಕ್ಕೆ ಪಾಡೋಡು ಪೂತದೈಕ್ ಪೂರ ಪಾಡೋಡು ಪೆನ್ಸಿಲ್ದ ಶಾರ್ಪ್ ಮಲ್ತಿನ. ಒಂದು ಅಲೋವೇರಾ ಅಲೋವೇರಾ ಎಲ್ಲ ಸೈದ್ ಇತ್ತುಂಡು. ಗೊತ್ತು ಜಾನ್ ಫಸ್ಟ್ ಬರ್ಸೊಡೆದಿತ್ತ ಪಚಕ ಪಚಕ ಅದಿತ್ತು. ಇತ್ತೆ ಕಂತ ದಿನಟ ದಿತ್ತ ನೆಕ್ ನೀರು ಜಾಸ್ತಿ ಆವರೆ ಬಲ್ಲಿ ಬಂದೆ ನಾನು ಯೂಟ್ಯೂಬ್ ಅಂತ ತೂಯಿನಿ. ನೆಂಟು ಕಂದಿತ್ತೆ ಇತ್ತು ತೆಪ್ಪುದ ಪೂರ್ ಮತ್ತ ಉಪ್ಪುಂಡು ಅವೇನು ಮತ್ತ ಪಾಡೋಡು ನೆಕ್ಕಲ ಪಾಡ್ದೆ ನೆಕ್ಲ ಪಾಡ್ದೆ ತೋಡು ನೆಟ್ಟು ಪೂ ಆಯ್ಬಕ್ಕೆ ಅನಿಕ್ಲೆಲ್ಲ ತೋಜಾವೇನ. ಕೆಲಸ ಪೂರ ಆತುಂಡು. ಪನ ಕೋಡೆದ ಕಜಿಪ್ಲೆ ಇತ್ತುಂಡು ಎಂಕ್ ಅಂಚತೆ ಒಂಜಿ ಬಾಜಿ ಮಲ್ಪರೆ ಉಂಡು. ತರಕಾರಿ ಅದೇ ತರಕಾರಿ ಅಂಡ ಬಾರಿ ಮಂಡೆ ಬಿಚ್ಚ ಇಂಚಿನ ಮಲ್ಪುಂಡು ದಿಂಚಿನ ದಿನೋಲ ತಿನ್ನಿನೇ ತಿಂಡ್ರೆ ಅಪ್ಪುಜಿ. ಒಂದು ದೈ ಉಂಡತ್ತು ಒಂದು ಮಾತೆ ನಲ್ಪಲ ಉಪ್ಪು ಒಂದು ಬಾರಿ ಎಡ್ಡೆ ಒಂದಿಟ್ಟು ಎಡ್ಡೆ ಹೀಟ್ ಉಂಡು. ಒಂದಿನ ಕರ್ತು ಕರ್ತು ಪೂತ ತೈತ ಮೊದಲ ಪಾಣ ಉಂಡತ್ತೆ ಮಸ್ತ್ ಎಡ್ಡೆ ಗೊಬ್ಬರ ಒಂದು ಒಂದು ದೈ ಕರ್ತು ಕರ್ತು ಪಾಡೋಡು. ಎಂಕಲ್ಲ ಕೆರೆಂಗ್ ತುಲೆ ಕೆರೆಂಗ್ದ ಬೂರು ರಾಶಿ ಆತು. ನಾನು ಕೆರೆಂಗ್ ಒಂಜಿ ಆತು ಚೈತು ಒಂದು ಪೂರ ಕೆರೆಂಗ್ದ ಕೋಡಂಜಿ ಮದ್ರಂಗಿದ ಗಿಡ ಕಂತು ನಡಿಯೆ ತುಲೆ ಕೋಡೆ ಕಂತೀನಿ ರಾತ್ರಿ ಬಂದಾಗ ನೀ ಕಾಣೆ ನಡಿನಿ ತುಕ್ಕ ಎಂಕ್ ಬೋಡಾಪುಂಡು ಹಿಂದಿದ ಇರೆ ಜಾಸ್ತಿ ತಾರೀಕ್ ಪೂರ ಪಾಡೊಂದು ಉಪ್ಪೇನು. ಎಂಕಲ್ಲ ಶೋನಿಗ್ ಮೂಸಂಬಿ ಬೋರ್ಡಿಗೆ ಯಾಕೆ ಮೂಸಂಬಿ ಕಟ್ ಮಲ್ತೊಂದುಲ್ಲ. ಓ ಒಂದು ಹಾಳಾತುಂಡು ಏನಾತುಂಡು? ಒಂಜಿ ಪೀಸ್ ಮಾತ್ರ ಉಂದಿನ ಮಿನಿ ಅನಿತ್ತೆ. ಇಂಚನೆ ಮಿನಿ ಅಲೆ ತೋಜಪಾಂಡ ಮುಲ್ಲಂತ ತಿಟ್ಟುದುಂಡತೆ ಹಾಳಾತುಂಡತೆ ಇಂಚನೆ ಮಿನಿ ತೋಜಾನ ಉಂಡತೆ ಒಂದು ಮುಸಂಬಿನಿ ಬೊರ್ಚಿ ಮನ್ಪಾಲ್ ಐಕಿತ್ತ ಅಲ್ಲ ಅವನುಲ್ಲ ಯಾನು ನೆನಕೊಂಡು ಬೇತನಿ ಇಂಚ ತಿನ್ಪು ಜಲ ಕಿತ್ತನು ಕುಲ್ಲು ದಾನಿ ಎದಾದುಂಡಲ್ ಜತೊಂದೆ ಪುನತ ಏನ ಜಪ್ಪುನು ಸ್ವೀಟ್ ಉಂಡಾ ಚೀಪಿಜ್ಜಾ? ಅವನ್ ಕೂಡ ಅಂಚೆ ತೂವರೆ ಪುರುಂಡು ಲಾಯ್ಕುಂಡಾ ಲಾಗಿಜ್ಜಾ? ಏನಾತುಂಡು ಕೈಪೆಂಡ ಚೀಪೆಂಡ ಪುಳಿ ಉಂಡ? ಸಡನ್ಲಿ ಬರ್ಸ ಬತ್ತೀನಿ ಬರಡು ಬರ್ಸ ಬರೋಡು ದಾಯಪನ್ನಾಗ ಪೂರ ಗಿಡ ಮಾತ ಹಾಳಾದೆ ಪೋತುಂಡು ಬರ್ಸದ ಅಂತೆ ಕೊರೋನೆ ಬೇಗ ಬಸ್ ಮೋಡ ಮೋಡ ಇತ್ತನು. ಉಂದಾನ್ ಮೊರಣಿ ಪಂಡತೆ ನಿಕ್ಲೆಗ್ ಮಡಿಕೆ ಕಂದೆ ಅಂದ ನೀಜಿಂಜ ದಿವರೆ ಅಂಚನೆ ಶೋಕ್ ಮಲ್ತ್ ತೆಕ್ಕದು ದೊಂಬುಡು ಕಾಯದು 4 ದಿನ ನೀಜಿಂಜ ದಿವಡು. ಒಂದು ಫಸ್ಟ್ ದಿನ ಆತ ನೀರು ನನತಿ ಮನದಾನಿ ಚೆಲ್ಲುವೆ ಕುಡ ಪಿರ ಜಿಂಜ ದೀಪಾನು. ಅಂಚನೆ ಇಂಚನೆ ಕುಲೊಂದು ಉಪ್ಪುನಾಗ ಎಂಕ್ ಪಂಡ ದೊಡ್ಡಮನಿಲ್ಲ ಪೋದು ಬರ್ಕ ಪಂದ್ ಪಂಡ ಮೆರ್ನ ದೊಡ್ಡಮನಿಲ್ಲಾಗ ಇಂಚನೆ ಪೋದು ಬರ್ಕ ಬಂದ ಅವ್ಲು ಮಸ್ತ್ ಪೂತ ಗಾರ್ಡನ್ ಪೂರ ಮಸ್ತ್ ಉಂಡು ಇತ್ತೆ ಕೆಲವು ಸೈದ್ ಉಂಡು ಆಂಡ ಅದಕ್ಕೆ ಒಂಜಿ ಜಸ್ಟ್ ತೋಜಾಗ ಪಂಡದ್ದು ಭತ್ತ ತೆನ ತೊಷ್ಪಹರೆ ಬರಂದಿಲ್ಲ ಪೂತ ಒಂದು ಜಾಜಿದ ಮಸ್ತ್ ಸ್ಮೆಲ್ ಪಂಡ ಗಿಡೊಟು ಅರಳಿನ ಜಾಜಿ ಇಲ್ಲ ದುಲಾಯಿ ಪರಿಮಳ ಬರ್ಪುಂಡು ಒಂದು ಸೂರ್ಯಕಾಂತಿ ಉಂದು ಬಂದಿತ್ತು ಉಂಡು ಪನ ಸು ದೊಂಬು ಬನ್ನಾಗ ಪಿಂಕ್ ಆಪುಂಡು ಪಿಂಕ್ ಆಂಬ ಐದುಂಡು ಆಲ್ರೆಡಿ ತುಂಡು ಪಿಂಕ್ ಆಂಬ ಐದುಂಡು ಆಬೆಕ್ಕ ದೀಪಾವಳಿ ಮುಟ್ಟ ಬಂದಾಗ ಗೊಂಡೆ ಹೂವು ಆಪುಂಡು ಆಯ್ಬಕ್ಕ ಉಂದು ಪೂರ ಮಲ್ಲಿಗೆ ಬೊಕ್ಕ ಉಂದು ಬುಗುಡಿ ಪೂ ಪನ್ಪ ನಮ ಮಸ್ತ್ ಆಪುಂಡು ಮಸ್ತ್ ಕಲರ್ ಕಲರ್ ಆಂಡ್ ಮೂಲು ಮಾತ್ರ ಆರೆಂಜ್ ಮಾತ್ರ ಉಪ್ಪುನು ಲಾಸ್ಟ್ ಟೈಮ್ ಪೂರ ಇತ್ತುಂಡು ಪೂರ ಸೈದುಂಡು ತುಳು ಏತ್ ಆತುಂಡು ಬೊಕ್ಕ ಉಂದು ನಾಗಸಂಪಿಗೆ ಪನ್ಪಿನ ಮಸ್ತ್ ಪರಿಮಳ ಉಪ್ಪುಂಡು ಕರೆಕ್ಟ್ ಗೊತ್ತು ಜೈತ ಪುದರ್ಲ ಯಾಕ ಗೌರಿ ಪೂ ಉಂಡು ಮಸ್ತ್ ಉಂಡು ಗೌರಿ ಪೂ ಭಾರಿ ಪೊರ್ಲು ತೋಜುಂಡು ಮಸ್ತ್ ಆದುಪ್ಪುಂಡು ಅಬಕ್ಕ ಗುಲಾಬಿಲ ಚೂರ ಅರಳರುತ್ತುಂಡು ನೆಕ್ಸ್ಟ್ ಒಂದು ಮುಂಚಿದ ಗಿಡ ತುಂಡು ಇವತ್ತು ಕಾಯಿ ಮುಂಚಿ ಆತುಂಡು ಇವತ್ತು ಕಾಯಿ ಮುಂಚಿ ಉಂದೆಲ್ಲ ಗೌರಿ ಪೂವೆ ನೆಕ್ಸ್ಟ್ ಒಂದು ಅರಳಿ ಪೂ ಪನ್ಪ ಲಾಯ್ಕ್ ಆಪುಂಡು ಮಾಲೆಲ್ಲ ದೇವೆರೆಗ್ ಪೊರ್ಲು ತೋಜುಂಡು ಅವೆಕಿಂಚಿನ ಇಡೊಟ್ಟು ತೂನಗ ಕೇಪುಲ್ದ ಒಂಜಿ ಕಶಿ ಕೇಪುಲ್ದ ಒಂಜಿ ಉಂದೆ ತೂಯೆ ಬಾರಿ ಶೋಕ್ ತೋಜೊಂತುಂಡು ಬೊಕ ಕೆಲವೆಟ್ಟು ಮುಖ್ಯ ಬುಡ್ತುಂಡು ಮೂಲು ಮಸ್ತ್ ಗುಲಾಬಿ ಆಪುಂಡು ಒಂಚಿನ ಪಿಂಕ್ದ ಮಸ್ತ್ ಪಂಡ ಮಸ್ತ್ ಆಪುಂಡು ನಾರು ಪೂರ ಕರ್ತು ಪಾಡ್ದೆರ್ಗೆ ಮಸ್ತ್ ಆವೊಂದಿತ್ತುಂಡು ಗುಲಾಬಿ ಇತ್ತೆ ಪೂರ ಓಲು ಉಂಡದಾದನು ವೈಟ್ ದಲ ಆವೊಂದಿತ್ತುಂಡು ಅವ್ಲ ಇಜ್ಜಾಂದಿತ್ತೆ ಯಾಕಂದ್ರೆ ತೋಟಗ್ ಎಂಟ್ರಿ ಆಯೆ ತೋಪಾಗ ಪಂಡುದು ತೋಟಡ್ ದಾಲ ಇಜ್ಜಿ ಪಜಿರ್ ಇಪ್ಪುನು ಬೊಕ ಬಾರಿ ಒಂಜಿ ಕೈಲಿ ಪಾಡ್ದಿತ್ತು ಮಾತ್ರ ಅವು ಏನ ಬಾರೆ ಪನ್ಪ ನಮ್ಮ ಕಾಟ್ ಬಾರೆ ಪನ್ಪ ನಮ್ಮ ಊರುಡ ಅಂಚಿನ ಬಾರೆ ಕಾಟ್ ಬಾರೆ ಪನ್ಪ ತುಲೆ ಅವು ಬಾರಿ ಸ್ವೀಟ್ ಅದು ಮಸ್ತ್ ಸ್ವೀಟ್ ಅವು ಕಾರೆ ಕಾಟ್ ಬಾರೆ ಅವು ದೀತೆರ್ ಪರ್ಂದಡ್ ಬಂದು ಎಂಕ್ಲು ತಿಂದು ಬಂಡು ಬೊಕ ಚಿಕ್ಕು ಆಪುಂಡು ಬೊಕ ಮಲ್ಲ ಮಲ್ಲ ರಾಂಪಲ ಆಪುಂಡು ಅವು ಇತ್ತೆ ಆಪುಂಡು ಒಂಜಿ ಸೀಸನ್ಗೆ ಆಪುಂಡು ಲಾಸ್ಟ್ ಟೈಮ್ ಕೊಡ್ತಿರು ಮಲ್ಲ ರಾಂಪಲ ಫಸ್ಟ್ ಟೈಮ್ ತೂತೀನಿ ಒಂದು ಎಡ್ಡೆ ಮುಂಚಿದ ದೈ ಕುಡಂಜಿ ಮೂಜಿ ಗೆಸ್ಟ್ ನಕ್ಲೇನು ಪರಿಚಯ ಮಲ್ಪತ್ತಲೆ ಮೂಜಿ ಕಿನ್ನಿಲು ಮೊಕುಲು ಗೆಸ್ಟ್ ನಕುಲು ಈ ವರ್ಷದ ಪೊಸತ್ತು ಹಾಯ್ ಮಾತೆರೆಗ್ಲ ನೈಟ್ ಆತುಂಡು ದಾದ ಮಲ್ಪುನು ದಿನಲ ತರಕಾರಿ ಅತೆ ರಾತ್ರಿ ರೈಸ್ ಉಂಡು ಚಪ ಚಪ್ಪ ಆಪುಂಡು ಒಂಚೂರು ಪೂರಿಲ ಚೋಲೆಲ ಮಲ್ತೆ ಕುಕ್ಕರ್ಡೆ ಮಲ್ತೀನಿ ಒಂಚೂರು ಗಟ್ಟಿಲ ಹತ್ತುಂಡು ಕೊಂಚ ನೀರು ಪೂರ ಪಾಡ್ದು ಕೊದಿಪಗ ಬಂದದ್ದು ಇನ್ನಿತ ಲಾಗ್ ಏನ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಎನ್ನ ಇನ್ನಿತ ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಒಂಜಿ ಶೇರ್ ಅಂಚನೆ ಒಂಜಿ ಕಮೆಂಟ್ ಮಲ್ಪುಲೆ ಅಂಚನೆ ಪ್ಲೀಸ್ ಮಾತೆರ್ಲಕ ಏನೊಂದುಲ್ಲೆ ಯಾನ್ ಪ್ಲೀಸ್ ಎನ್ನ ಚಾನಲ್ಗ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ.